ಸೊಲ್ಮೆಲು ನಮ್ಮ ಕುಡ್ಲತುಳು ವಾರ್ತೆಲು ಇತ ವಾರ್ತೆ ದೇವರ ನರೇಂದ್ರ ಮೋದಿ ಪ್ರಧಾನಿ ಆಯ್ಬಕ ಕರ್ನಾಟಕಗೂ ಭಾರಿ ಹೆಚ್ಚು ಅನುದಾನ ಕೊಡ್ತುಂಡು 6,000 ಕೋಟಿ ಹಿಡ್ದಂಚ ಪಣವು ಕೊಡ್ತುಂಡು ಕೇಂದ್ರ ಮಂತ್ರಿ ಮೀನಾಕ್ಷಿ ಲೇಖಿ ಪಂತೆರ ಒಡಿಪುದ ಉಪ್ಪುರುಡು ಕೋಟಾ ಶ್ರೀನಿವಾಸ ಪೂಜಾರಿಯರ್ನ ಓಟದ ಪ್ರಚಾರ ಸಭೆಟ್ ಆರು ಪಾತಿರಿಯರು ಒಡಿಪು ಚಿಕ್ಕಮಗಳೂರು ಲೋಕಸಭಾ ಕ್ಷೇತ್ರದ ಓಟದ ಪ್ರಚಾರ ಜೋರಾದುಂಡು. ಭಾರತೀಯ ಜನತಾ ಪಕ್ಷದ ಅಭ್ಯರ್ಥಿ ಕೋಟಾ ಶ್ರೀನಿವಾಸ ಪೂಜಾರಿಯರ್ನ ಓಟದ ಪ್ರಚಾರ ಸಭೆ ಒಡಿಪುದ ಉಪ್ಪೂರು ನಡೆತದಿದ್ದದು ಕೇಂದ್ರ ಮಂತ್ರಿ ಮೀನಾಕ್ಷಿ ಲೇಖಿ ಸಭೆಟ್ ಪಾಲ್ದೆತ್ತುಂಡೆರು. ಮೀನಾಕ್ಷಿ ಲೇಖಿ ಪಾತಿಡ್ದು ರಾಜ್ಯಗ ಅನುದಾನ ಅನ್ಯಾಯ ಆತನಂದು ಕಾಂಗ್ರೆಸ್ ತೂರೊಂದುಂಡು ಅಂಡ ಕಾಸು ಎಂಚ ಪಟ್ಟುಡು ಪಂಪನೇನು ಸಂವಿಧಾನ ತೀರ್ಮಾನ ಮಲ್ಪುಂಡು. ಈತ್ ವರ್ಷಲೆಡ್ ಬಾರಿ ಹೆಚ್ಚ ಅನುದಾನ ಮೋದಿ ಸರ್ಕಾರದ ಪೊರ್ತುಡು ಕರ್ನಾಟಕದ ತೊಂದುಂಡು. ನರೇಂದ್ರ ಮೋದಿ ಪ್ರಧಾನಿ ಆಯ್ಬಕ ಕರ್ನಾಟಕಗೂ ಭಾರಿ ಹೆಚ್ಚ ದುಡ್ಡು ತೆಗೆದಂಡು 6,000 ಹೆಚ್ಚ ಕೋಟಿ ರೂಪಾಯಿ ಕೊಡ್ತುನೊಂದು ಮೀನಾಕ್ಷಿ ಲೇಖಿ ಪಂಡಿರ. ಕರ್ನಾಟಕಡು ಕರೆಂಟ್ ಕೊರತೆ ಶುರುವಾತಂಡ ಉತ್ತರ ಪ್ರದೇಶಡು ಉತ್ಪತ್ತಿ ಆಯ್ನ ಕರೆಂಟ್ ನಿತ್ತೆ ಕರ್ನಾಟಕದ ತೊಂದುಂಡು. ಉತ್ತರ ಪ್ರದೇಶಗೂ ಯೋಗಿ ಮುಖ್ಯಮಂತ್ರಿ ಆಯ್ಬಕ ಸುಧಾರಣೆ ಆತಂಡ ಆಂಡ ಕರ್ನಾಟಕದ ಸ್ಥಿತಿಗತಿ ಚಿಂತಾಜನಕ ಆತನಂದ ಅರ್ಪಂಡಿರ. ರಾಜ್ಯದ ಹುಬ್ಬಳ್ಳಿ ಕೆರ್ನ ಕೇಸು ಪೋಡಿಗೆ ಕುಲ್ಲಾವನ ಇಶಾರಾದುಂಡು. ಕರ್ನಾಟಕಡು ಕಾಂಗ್ರೆಸ್ ಜಾತಿ ಬುದರಡು ಪುಡ ತೊಂದುಂಡು. ರಾಮಗ ಅಸ್ತಿತ್ವನ ಇಜ್ಜಿಂದು ಬಣ್ಣಕ್ಲು ದೇಶ ಆಳಿಯರು ರಾಮೇ ಪನ್ಪನವು ಕಲ್ಪನೆಂದು ಕೋರ್ಟುಗೂ ಅಫಿದಾವತ್ತು ಪಾಡ್ದಿನಿ ಕಾಂಗ್ರೆಸ್ ಅಂದು ಕೇಂದ್ರ ಮಂತ್ರಿ ಮೀನಾಕ್ಷಿ ಲೇಖಿ ದೂರಿಯರು. 70 साल किसी न किसी रूप में कांग्रेस पार्टी सत्ता में रही, राज्य को भी चलाया, देश को भी चलाया. आपको सबसे पहले तो ये समझना है कि देश के अंदर जो पैसा है वो केंद्र सरकार और बाकी राज्यों के बीच कैसे बटेगा वो भारत का संविधान तय करता है, आर्टिकल 280 तय करता है. और आज तक के इतिहास में 2014 तक सबसे अधिक पैसा कर्नाटक को 836 करोड़ मिला था. कितना याद करो, मैं पहले पूछूं तो जवाब दीजिएगा, जितना बोलेंगे उतना याद होगा. कर्नाटक को कितना मिला था 2014 में? 836 करोड़. लेकिन जब यूपीए गई और एनडीए आई और मोदी जी भारत के प्रधानमंत्री बने, तब से कर्नाटक को सबसे ज्यादा पैसा मिल रहा है और कर्नाटक को 6,086 करोड़ रुपए के आसपास पैसा मिला है. 6,836 से 6,000. सबको समझ आता है मोटा मोटा मैथमेटिक्स. घर में औरतों को घर भी चलाना होता है ना. अब ये लोग वायदा करते हैं कि हम हर औरत को 1 लाख रुपया देंगे, तो भाई पूछो पैसे कहां से आएंगे. ಕುಟುಂಬ ರಾಜಕಾರಣ ಮಲ್ತೊಂದು ಪುನಃ ಯಡಿಯೂರಪ್ಪ ಬಕ ದೇವೇಗೌಡರೇನ ಕೈತಲು ಕುಲ್ಲ ಒಂದು ಪ್ರಧಾನಿ ನರೇಂದ್ರ ಮೋದಿ ಕಾಂಗ್ರೆಸ್ ಕುಟುಂಬ ರಾಜಕಾರಣ ಬಗೆಟ್ಟು ಪಾತಿರರಂದು ಇಂಧನ ಮಂತ್ರಿ ಕೆಜೆ ಜಾರ್ಜ್ ಒಡಿಪುಡು ಕೋಂಗಿ ಮಲ್ದೇರು. ಒಡಿಪು ಚಿಕ್ಕಮಗಳೂರು ಲೋಕಸಭಾ ಕ್ಷೇತ್ರದ ಕಾಂಗ್ರೆಸ್ ಅಭ್ಯರ್ಥಿ ಜಯಪ್ರಕಾಶ್ ಹೆಗ್ಡೆರನ ಓಟದ ಪ್ರಚಾರ ಒಡಿಪುಗು ಬತ್ತಿನ ರಾಜ್ಯದ ಇಂಧನ ಮಂತ್ರಿ ಕೆಜೆ ಜಾರ್ಜ್ ಸುದ್ದಿ ಕೊಟ್ಟು ಪಾತಿಡ್ದು ಬಿಜೆಪಿಗೆ ಎದುರಾದ ಬೇತೆ ಬೇತೆ ನಮ್ಮನ್ನಿಡು ದೂರಿಯರ. ವಾಜಪೇಯಿಯರ್ನ ಆಡಳಿತ ಬಗೆಟ್ಟು ಗೌರವ ಇದ್ದದು ನಿತಿನ್ ಗಡ್ಕರಿ ಕೆಲಸನು ಪುಗಾರ್ನ ಕೆಜೆ ಜಾರ್ಜ್ ಕೇಂದ್ರ ಸರ್ಕಾರ 4 ಮೀನುಪತ್ಯರ ಇಡೀ ಕೆದುತ ನೀರನ್ನು ಆಜೆನಂಚ ದೇಶನ ಮಲ್ತದನಂದು ಪಂಡ್ಯರ. ಶೋಭಾ ಕರಂದ್ಲಾಜೆ ಟೂರಿಂಗ್ ಟಾಕೀಸ್ ತಂಚ ಬೆಂಗಳೂರುದು ಒಡಿಪುಗು ಬೈದ್ಯರ ಇತ್ತ ಪಿರ ಬೆಂಗಳೂರುಗೂ ಪೋತ್ಯರ. ಒಡಿಪುಡುಪ್ಪನಗ ಅವುವೆ ಕೆಡಿಪಿ ಸಭೆಗೆ ಹಾಜರಿಜ್ಜಾಂಡ್ ಆಂಡಾರೇನು ಬೆಂಗಳೂರುಗೂ ಕಡಪುಡ್ದು ಕೋಟಾ ಶ್ರೀನಿವಾಸ ಪೂಜಾರಿಗೆ ಸೀಟು ಕೊರ್ನೋ ಪರಿಷತ್ ಎದುರು ಪಕ್ಷದ ನಾಯಕನು ಬದಲ್ಪರಂದು ಮಂತ್ರಿ ಜಾರ್ಜ್ ಪಂಡ್ಯರ. ಭೈರತಿ ಸುರೇಶ್ ಪಂಡಿನ ಪಾತಿರ ಬಕ ಹುಬ್ಬಳ್ಳಿಡು ಕಾರ್ಪೊರೇಟರ್ನ ಮಗಲಿನ ಕೆರ್ನ ವಿಚಾರ ಬಗೆಟ್ಟು ವಾರ್ತಾ ಮಾಡಲು ಕೇನ್ನ ಪ್ರಶ್ನೆಗಳಿಗೆ ಜವಾಬ್ ಕೊಡ್ದು ಈ ವಿಚಾರ ತನಕದ ಅಲಗುತ್ತುಜೆ ಭೈರತಿ ಸುರೇಶ್ ಬಕ ಗೃಹ ಮಂತ್ರಿಯರಿಂದಕ್ಕೆ ಉತ್ತರ ಕೊರ್ಪರಂದು ಇಸೆಯುಡ್ದು ಜಾರಿಯರು. ಈ ಬಾರಿ ಇವತ್ತು ಕರ್ನಾಟಕ ಸೆಕೆಂಡ್ ಸ್ಥಾನದಲ್ಲಿದ್ದೀವಿ. ಟ್ಯಾಕ್ಸ್ ಸೆಂಟ್ರಲ್ ಕೊಡೋದು ಸುಮಾರು 4 ಲಕ್ಷ ಚಿಲ್ಲರ ಕೋಟಿಗಳಷ್ಟು ನಾವು ಕರ್ನಾಟಕದ ಟ್ಯಾಕ್ಸ್ ಕೊಡ್ತಾ ಇದ್ದೀವಿ. ಫಸ್ಟು ಪ್ಲೇಸಲ್ಲಿರೋದು ಮಹಾರಾಷ್ಟ್ರ, ಸೆಕೆಂಡ್ ಪ್ಲೇಸಲ್ಲಿ ನಾವಿದ್ದೀವಿ. ನಮಗೆ ಕೊಡ್ತಾ ಇರೋದು ಹಿಂದೆ ಕೊಡ್ತಾ ಇರೋದು 50,000 ಕೋಟಿ ರೂಪಾಯಿ. ಏನಿದು ಅನ್ಯಾಯ ಅಲ್ವಾ ನಿಮಗೆ? ನಾನು ಅಂಕಿ ಅಂಶಗಳಿದೆ ಬೇರೆ ಬೇರೆ ಸ್ಟೇಟ್ಗಳಿಗೆ ಎಷ್ಟು ಕೊಡ್ತಾ ಇದ್ದಾರೆ. ಇವತ್ತು ಕರ್ನಾಟಕಕ್ಕೆ ಅನ್ಯಾಯ ಮಾಡ್ತಿದ್ದಾರೆ. ಇವತ್ತು ಕರ್ನಾಟಕಕ್ಕೆ ಅನ್ಯಾಯ ಮಾಡ್ತಾರೆ. ಕರ್ನಾಟಕದಲ್ಲಿ ಬಿ ಜೆ ಪಿಯವರು ಇಲ್ವಾ?
ಇವ್ರು ಹೇಳ್ತಾರಲ್ಲ 27 ಜನ MPs ಇದ್ದಾರೆ ಅದು. ಈಗ ಕರ್ನಾಟಕದಿಂದ ಇವರಿಗೆ BJP ಓಟು ಬರಲಿಲ್ವಾ? 27 ಜನ MP ಬೆಂಬಲ ತಗೊಂಡು ಪ್ರಧಾನಿ ಆಗಲಿಲ್ವಾ? ಯಾವ ಇದರಲ್ಲಿ ಕರ್ನಾಟಕಕ್ಕೆ ಅನ್ಯಾಯ ಮಾಡ್ತಾ ಇದ್ದಾರೆ. ಆ ಅನ್ಯಾಯ ಮಾಡಿ ಸಮೇತ ಇಲ್ಲಿ ಬಂದು ಇಷ್ಟೊಂದು ಧೈರ್ಯದಿಂದ ಇವತ್ತು ಮತ ಕೇಳಲಿಕ್ಕೆ ಬರ್ತಾರಲ್ಲ, ಇವ್ರದ್ದು ಥಿಕ್ ಸ್ಕಿನ್ ಎಂದು ಬಿಟ್ಟರೆ ನಮ್ಮಲ್ಲಿ ಹೇಳ್ತಾರೆ, ಆ ಥಿಕ್ ಸ್ಕಿನ್ ಇರೋರಿಗೆ ಏನು ಬಂಡೆಕಲ್ಲು ಮೇಲೆ ನೀರು ಹಾಕಿದ್ರೆ ಹಂಗೆ ಅವ್ರಿಗೆ ಆ ವಿಚಾರದಲ್ಲಿ ಸೆನ್ಸಿಟಿವಿಟಿ ಇಲ್ಲ, ಏನಿಲ್ಲ. ಅವರು ಈಗ ನಿಮ್ಮ AICC ಸಮೇತ ನಾವು ಈಗ ನಮ್ಮ ಸರ್ಕಾರ ಕೇಂದ್ರದಲ್ಲಿ ಬಂದರೆ ಏನೆಲ್ಲ ಕೊಡ್ತೀವಿ ಅಂತ ಹೇಳ್ಬಿಟ್ಟು ಈಗಾಗಲೇ ಹಾಕಿದ್ದೀವಿ. ಯಾವುದು ನಾನು ಗೃಹ ಮಂತ್ರಿ ಆಗಿದ್ದು, ಯಾವುದೇ ಮಿನಿಸ್ಟ್ರುಗಳು ಬಂದುಬಿಟ್ಟು ಆ ಕೊಲೆ ಯಾಕೆ ಆಗಿದೆ ಏನಾಗಿದೆ ಅಂತ ಹೇಳಲಿಕ್ಕಾಗಲ್ಲ. ಅದು ನಮ್ಮ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಇದ್ದಾರೆ, ಹೋಮ್ ಮಿನಿಸ್ಟ್ರ್ ಇದ್ದಾರೆ, ಅವರು ಅದಕ್ಕೆ ಸರಿಯಾದ ತನಿಖೆ ಮಾಡಿಬಿಟ್ಟು ಕ್ರಮ ತೆಗೆದುಕೊಂಡ್ರೆ ಸಂಪೂರ್ಣವಾದ ಫ್ರೀ ಹ್ಯಾಂಡು ನಾವು ಪೊಲೀಸ್ ಡಿಪಾರ್ಟ್ಮೆಂಟಿಗೆ ಕೊಡ್ತೀವಿ. ಸರ್ವ ಧರ್ಮದ ಕುಲ್ಲ ಕಲಾವಿದರನ್ನು ಮೋಕೆ ಮಲ್ಪೇರು ಏತೋ ಜನ ಕಲಾವಿದ ಪ್ರತಿಭೆಲು ಲೆರ ಆಂಡಾಕ್ಲೆಗ್ ಅವಕಾಶ ತಿಕ್ಕುಜಿಂದ ಭೋಜರಾಜ್ ವಾಮಂಜೂರು ಪಂತೆರ ಬೆದ್ರದ ದವಳ ಮಹಾವಿದ್ಯಾಲಯಡು ದವಳ ಸಿರಿ 2024 ತಮ್ಮನದ ಮರ್ಯಾದೆ ಪಡೆದ 6 ಪಾತಿರಿಯರು. ದವಳ ಮಹಾವಿದ್ಯಾಲಯ ಬೆದ್ರಡು ಲಲಿತ ಕಲಾ ಸಂಘದ ನೆಲೆಟು ಕುಡ್ಲ ವಿಶ್ವವಿದ್ಯಾನಿಲಯ ಮಟ್ಟದ ಅಂತರ್ ಕಾಲೇಜ್ ಸಾಂಸ್ಕೃತಿಕ ವೈವಿಧ್ಯ ಪಂಥ ದವಳ ಸಿರಿ 2024 ಬುಧವಾರ ಅಟ್ಟಣೆ ಮಲ್ತದಿತ್ತರು. ಉದಿಪನ ಲೇಸಡು ಪ್ರಿನ್ಸಿಪಾಲರ್ ಪ್ರೊಫೆಸರ್ ಪಾರ್ಶ್ವನಾಥ ಮಾತಿರಲ್ಲ ಎತ್ಕೊಂಡು ದವಳ ಸಿರಿ ಕಾರ್ಯಕ್ರಮದ ಬಗೆಟ್ಟು ವಿಷಯ ದುಂಬುದಿಯರು. ದುಂಬುದ ಪ್ರಿನ್ಸಿಪಾಲರು ಪ್ರೊಫೆಸರ್ ಮಹಾವೀರ ಅಜ್ರಿ ಗುರ್ಕಾರ್ಬಿಡ್ ಕುಡ್ಲದ ಸಹಾಯಕ ಕಾಡು ಸಂರಕ್ಷಣಾಧಿಕಾರಿ ಶ್ರೀಧರ್ ಪಂತನು ದೀಪನ ಮಲ್ತೆರು. ಸಾಂಸ್ಕೃತಿಕ ಕಲಾ ಪ್ರಕಾರಲಿನ ಪ್ರದರ್ಶನ ಚೆಂಡೆ ಸುರಮೇಳದ ಒಟ್ಟಿಗೂ ಪಂಥದ ಟ್ರಾಫಿಲಿನ ಮೆರವಣಿಗೆ ಕನತೆರು. ಮಲ್ಲಬಿನ್ನೇರು ಶ್ರೀಧರ್ ಪಾತಿರ್ದು ಪ್ರತಿಭೆಲಿಡ್ದು ಊರಿಗೂ ಪುದರ್ ಬರ್ಕೊಂಡು ಇಂಚಿನ ಕಾರ್ಯಕ್ರಮ ಮಲ್ತಂಡ ಪ್ರತಿಭೆಲಿಗೆ ಅವಕಾಶ ತಿಕ್ಕೊಂಡು ಪರಿಸರಕ್ಕೂ ಪೂರಕವಾಯಿನ ಕಾರ್ಯಕ್ರಮ ಮಲ್ಪೋಡು ನಮ್ಮ ಒರಿಯೋಡು ದಾಂಡ ಪರಿಸರ ಒರಿಯೋಡು ಮುರ್ಗ ಪಕ್ಕಿಲಿಗೆ ನೀರಿಜ್ಜಿ ಜೂನ್ ಸುರುವಾಂಡ ಆಯ್ನಾತು ದೈಕ್ಲಿನ ನಡ್ಲೇನ್ ಪಂಡೇರು. ವಿಶೇಷ ಬಿನ್ನೆರು ತುಳುನಾಟಕ ಬೊಕ್ಕ ಸಿನಿಮಾ ನಟಿ ಭೋಜರಾಜ್ ವಾಮಂಜೂರು ಬೊಕ್ಕ ಸಂಸ್ಥೆಗೂ CSR ನಿಧಿಡ್ದು 10 ಕಂಪ್ಯೂಟರ್ ಕೊರ್ಪೈನ MRPLದ ಮುಖ್ಯ ಜನರಲ್ ಮ್ಯಾನೇಜರ್ ಶ್ರೀಕಿರಣ್ ಬಿ ಮೆರೆಗು ತಮ್ಮನದ ಮರ್ಯಾದೆ ಮಲ್ತೆರು. ಭೋಜರಾಜ್ ವಾಮಂಜೂರು ಪಾತಿರ್ದು ಕಲಾವಿದರು ಎದುರು ಬತ್ತದು ನಿಕ್ಲಿನ ತಿಳಿಪಾವೆರು. ಅಂಚನೆ ಏತೋ ಜನ ಕಲಾವಿದರು ಉಲೈಪೋದು ಬುಲಿತನಲ ಉಂಡು ಸರ್ವಧರ್ಮದ ಕುಲು ಕಲಾವಿದನು ಮೋಕೆ ಮಲ್ಪೇರು ತಾನಿ ಮೊಟ್ಟಗು ಬುಲೇರೆ ನಿಕ್ಲಿನ ಪ್ರೀತಿ ಕಾರಣ ಪಂಡೆರು. ಶ್ರೀಕಿರಣ್ ಬಿ ಪಾತಿರ್ದು ಬೆದ್ರ ಸಾಂಸ್ಕೃತಿಕ ಕ್ಷೇತ್ರ ಮುಲ್ಪ ಕಲೆಕ್ಲೆಗ್ ದಿಂಜ ಪ್ರೋತ್ಸಾಹ ಉಂಡು ಕಲೆಕು ಮಿದು ಕೊರ್ದು ಪ್ರತಿಭೆಲಿನ ತೋಜಾಂದುಲ್ಲೆರು. ನಿಕ್ಲೆಡಲ ದುಂಬಗ್ ಭೋಜರಾಜರ್ ನಂಚಿನ 4 ಜನ ಬೀರ್ಸೇರು ಮಿತ್ತು ಬರಡಂದು ಹೆಡ್ಡೆಪ್ಪು ಬಯಕೇರು. ದಿಗಂಬರ ಜೈನ್ ವಿದ್ಯಾವರ್ಧಕ ಸಂಘ ಆಡಳಿತ ಮಂಡಳಿ ಸದಸ್ಯರು ಪೃಥ್ವಿರಾಜ್ ಶೆಟ್ಟಿ, ದವಳ ಸಿರಿ ಕಾರ್ಯಕ್ರಮ ಸಂಯೋಜಕರು ಉಪನ್ಯಾಸಕರಾಯನ ಮಲ್ಲಿಕಾರಾವ್, ವಿದ್ಯಾರ್ಥಿ ಸಂಘದ ನಾಯಕರು ಅನಿಕೇತ್ ಭಂಡಾರಿ, ಲಲಿತ ಕಲಾ ಸಂಘದ ಕಾರ್ಯಂತರು ಸುದರ್ಶನ್ ಜೆ ಕೋಟ್ಯಾನ್ ಪಾಲ್ದಿತ್ತೊಂಡರು. ನರೇಶ್ ಸಚಿವಿತ್ಲು, ರಮೇಶ್ ಕಲ್ಮಾಡಿ ಬೊಕ್ಕ ದೀಪ್ತಿ ದವಳ ಸಿರಿ ಕಾರ್ಯಕ್ರಮದ ತೀರ್ಪುಗಾರರಾದಿದ್ದರು. ಕುಡಿಯ ನೀರಿಗೆ ಹಾಹಾಕಾರ ಪರಿಸ್ಥಿತಿ ಬಂದಿದ್ದೇವೆ. ಟೆಂಪರೇಚರ್ 33 ಡಿಗ್ರಿ ಬಂದ್ಬಿಟ್ಟಿದ್ದೇವೆ. ಪಕ್ಷಿಗಳಿಗೆ ಪ್ರಾಣಿಗಳಿಗೆ ಕುಡಿಲಿಕ್ಕೆ ನೀರಿಲ್ಲ ಅಂತ ಸೋಷಿಯಲ್ ಮೀಡಿಯಾದಲ್ಲಿ ನಾವೆಲ್ಲ ವೈರಲ್ ಮಾಡ್ತಾ ಇದ್ದೇವೆ. ಇಂಥ ಪರಿಸ್ಥಿತಿಯಲ್ಲಿ ನಿಮ್ಮ ಇವತ್ತಿನ ಈ ಒಂದು ಕಾರ್ಯಕ್ರಮದ ಸಾಂಸ್ಕೃತಿಕ ಕಾರ್ಯಕ್ರಮದಲ್ಲಿ ಯಾರಾದರೂ ಪರಿಸರ ಪೂರಕವಾದಂಥ 5 ನಿಮಿಷ ಕಾರ್ಯಕ್ರಮ ಏನಾದರೂ ಮಾಡಿದರೆ ಅದನ್ನು ನಮ್ಮ ಅರಣ್ಯ ಇಲಾಖೆ ಸೋಷಿಯಲ್ ಮೀಡಿಯಾದಲ್ಲಿ ಅದನ್ನು ನಾವು ಪ್ರಸಾರ ಮಾಡುವಂಥ ಕೆಲಸವನ್ನು ಮಾಡ್ತೇವೆ ಮತ್ತು ಅದಕ್ಕೆ ಸಿಗುವಂಥ ಗೌರವಧನ ಕೊಡಿಸ್ಲಿಕ್ಕೂ ನಾವು ಪ್ರಯತ್ನವನ್ನು ಮಾಡ್ತೇವೆ. ಎತ್ತೋ ಕಲಾವಿದರು ಉಲಾಯಿಪೋದು ಬುಲ್ತುದಿನಂಡು ಕಲಬೆ ತಿಳಿಪುಯೆ ಬುಲಿಪುಯೆ ತಿಳಿಪುಯೆ ಬುಲಿಪುಯೆ ಅಡ ಎತ್ತೋ ಸಾರ ಜನಕ್ಲೇನು ತಿಳಿಪವನಂಚಿನ ಆ ಯೋಗ ಭಾಗ್ಯನು ಈ ಜನ್ಮೋಡಿ ಇಂಕ ದೇವರು ಕೊಡ್ತಿರತ್ತ ಅಂದ್ ಒಂದು ಖುಷಿ ಅವನುಂಡು ಇಂಕ ದಯಪನ್ನಕ ಕಲಾವಿದೇರೇನು ಮೋಕೆ ಮಲ್ಪನಕುಲು ಸರ್ವಧರ್ಮದ ಅಭಿಮಾನಿ ದೇವರ ನಕುಲು ಮಾತೆರ್ಲ ಮೋಕೆ ಮಲ್ಪೇರು ಮಾತೆರ್ಲ ಪ್ರೀತಿ ಮಲ್ಪೇರು. ವಿದ್ಯಾರ್ಥಿಗಳು ತಮ್ಮ ಓದಿನ ಒತ್ತಡದಲ್ಲಿ ಈ ಸಾಂಸ್ಕೃತಿಕ ಕಲೆಗಳು ಸ್ಪರ್ಧೆಗಳಲ್ಲಿ ಭಾಗವಹಿಸಿ ಎಲ್ಲ ರೀತಿಯಾದ ಪ್ರತಿಭೆಗಳನ್ನು ಪ್ರದರ್ಶಿಸಿದ್ರೆ ನಾಳೆ ದಿನ ಅವರಿಗೂ ಸಹ ಭೋಜರಾಜ್ ವಾಮಂಜೂರು ಅವರು ಹೇಗೆ ಒಂದು ವಿಶೇಷವಾದ ಖ್ಯಾತ ಹಾಸ್ಯ ನಟರಾಗಿ ಎಷ್ಟೊಂದು ಸಿನಿಮಾಗಳನ್ನು ಕೊಟ್ಟಿದ್ದಾರೆ, ಆ ಥರ ನಿಮ್ಮಲ್ಲೂ ಒಂದು 4 ಜನ ಮುಂದೆ ಬಂದು ಒಂದು 10 ಸಿನಿಮಾಗಳನ್ನು ಮಾಡ್ಬೇಕನ್ನೋ ಒಂದು ಪ್ರತಿಭೆಗಳನ್ನ ಹುಟ್ಟಾಕ್ತಿರ ಅಂತ ಸ್ಪರ್ಧೆ ಇದು. ದ್ವಾರಪಂಡವು ನರಮಾನ್ಯರಿಗೆ ಮಾತ್ರ ದೈವ ದೇವಿರು ಉಚ್ಚೇಗು ಪೋಪುನ ದ್ವಾರಲ ಅಂದಂದು ಪಲಿಮಾರು ಮಠದ ಶ್ರೀ ವಿದ್ಯಾಧೀಶ ತೀರ್ಥ ಸ್ವಾಮೀಜಿ ಪಂತೆರ ಶಿವರೂರು ಕೊಡಮಣಿತ್ತಾಯ ದೈವಸ್ಥಾನಗೂ ಬಂಗ
ಬಂಗಾರದ ಪಲ್ಲಂಕಿ ಮೆರವಣಿಗೆದ ಪೊರ್ತುಡು ದೈವಸ್ಥಾನಗೂ ಪೋಪುನ ಹೊಸ ಮಹಾದ್ವಾರ ಉದಿಪನ ಮಲ್ತದ ಆಶೀರ್ವಚನ ಕೊರಿಯರ. ಕುಡ್ಲ ತಾಲೂಕುದ ದೇಲಂತಬುಟ್ಟು ಶಿಬರೂರು ಶ್ರೀ ಕೊಡಮಣಿತಾಯ ದೇವಸ್ಥಾನಡು ಏಪ್ರಿಲ್ 22-30 ಉಳ್ಳಾಯ ಕೊಡಮಣಿತಾಯ ಬೊಕ ಪರಿವಾರ ದೈವಲೆಗ್ ಬ್ರಹ್ಮ ಕುಂಭಾಭಿಷೇಕ ಅಷ್ಟಪವಿತ್ರ ನಾಗಮಂಡಲ ಸೇವೆ ಬೊಕ ಇಸೇಸ ಜಾತ್ರಾ ಮಹೋತ್ಸವ ಆಟಣೆ ಆದಿತ್ತದ ಉಳ್ಳಾಯ ಬೊಕ ಕೊಡಮಣಿತಾಯ ದೈವಲೆಗ್ 2 ಕೋಟಿ ರೂಪಾಯಿ ಖರ್ಚಿಡ ಬಂಗಾರದ ಪಲ್ಲಂಕಿ ಮಲ್ಪಾದಿರ. ಸ್ವರ್ಣ ಪಲ್ಲಂಕಿ ಬೊಕ ಮಲ್ಲಿಗೆ ಅಂಗಡಿ ಕೈತಲ್ ದೈವಸ್ಥಾನಗೂ ಹೊಸ ಮಹಾದ್ವಾರ ಕಟ್ಟದಿತ್ತದ ಐತ ಉದಿಪನಗೂ ಶುಕ್ರರ ಬಯ್ಯಗ ಅಟ್ಟಣೆ ಆದಿತ್ತಂಡ. ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಗೂ ಬಂಗಾರದ ಪಲ್ಲಂಕಿ ಬತ್ತಿನೆಡ್ ಬೊಕ ಪಲಿಮಾರ ಮಠದ ಶ್ರೀ ವಿದ್ಯಾಧೀಶ ತೀರ್ಥ ಸ್ವಾಮೀಜಿ ಮೆರವಣಿಗೆ ಉದಿಪನ ಮಲ್ತಿರ. ಕಟೀಲ್ದ ಅಷ್ಟಣ್ಣರ್ನಕ್ಲು ಶಿಬರೂರು ದೇವಸ್ಥಾನದ ಆಡಳಿತ ಮಂಡಳಿ ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮಕಲಶ ಸಮಿತಿ ಪದಾಧಿಕಾರುಲು ಅತ್ತೂರು ಕೊಡೆತ್ತೂರು ಎಕ್ಕಾರು ಕಟೀಲ್ ಪಂಜ ಕುತ್ತೆತ್ತೂರು ಸೂರಿಂಜೆ ದೇಲಂತ ಬಿಟ್ಟು ಗ್ರಾಮದ ಭಕ್ತರೇ ಪೊರ್ತುಡಿತ್ತರ ತಾರ ಇದರ್ತಿ ನಡೆದು ಬೊಕ್ಕ ಮೆರವಣಿಗೆ ಪಿತಾಂಡ. ಕಟೀಲಡ್ದ ಶಿಬರೂರು ದೈವಸ್ಥಾನಗೂ ಪೋಪುನ ಮಾರ್ಗುಡು ಮಲ್ಲಿಗೆ ಅಂಗಡಿ ಕೈತಲ ಕಂತ್ರಡ್ದಾರು ಸುಧಾಕರ ಶೆಟ್ಟಿ ಹೊಸ ಮಹಾದ್ವಾರ ಕಟ್ಟಾದಿತ್ತದ ಐನ ತುಡಾರ ಬುಲ್ಪು ಪೊತ್ತಾದ ಪಲಿಮಾರ ಸ್ವಾಮೀಜಿ ಉದಿಪನ ಮಲ್ತೆರ. ಈ ಪೊರ್ತುಡು ಶ್ರೀ ವಿದ್ಯಾಧೀಶ ತೀರ್ಥ ಸ್ವಾಮೀಜಿ ಆಶೀರ್ವಚನ ಕುಡ್ದು ಈ ದ್ವಾರ ನರಮಾನ್ಯಗ ಮಾತ್ರ ದೈವ ದೇವರು ಉಚ್ಚೆಗು ಪೋಪುನ ಬರ್ಪುನ ದ್ವಾರಲ ಅಂದ ಸ್ವರ್ಣ ಪಲ್ಲಂಕಿ ಪೊಗ್ಗುನೆತ ಒಟ್ಟುಗು ಉದಿಪನ ಒಂದು ದಿಂಜೆ ಇಸೇಸ ಸಾದಿ ತತ್ತು ಪೋಪನಕ್ಲಿಗೆ ಸಾದಿ ತುಡರು ಕಟ್ಟಾದು ಕೊರ್ನ ಸುಧಾಕರ ಶೆಟ್ಟಿಯರಿಗೆ ಮೆಚ್ಚಿಗೆ ತೆರಿಪಾವೆಂದು ಪಂಡ್ಯರ. ಸುಧಾಕರ ಶೆಟ್ಟಿಯರಿಗೆ ಸ್ವಾಮೀಜಿಲು ಮರ್ಯಾದೆ ಮಲ್ತೆರ. ಶಿಬರೂರು ಕೊಡಮಣಿತಾಯ ದೇವಸ್ಥಾನದ ಆಡಳಿತ ಮೊಕ್ತೇಸರರು ಪುರಂದರ ಎಂ ಶೆಟ್ಟಿ, ಮೊಕ್ತೇಸರರು ಕಾಂತಪ್ಪ ಮಡಿವಾಳ, ಮೊಕ್ತೇಸರರು ಬೊಕ ಬ್ರಹ್ಮಕಲಶ ಸಮಿತಿದ ಪ್ರಧಾನ ಕಾರ್ಯಂತರ ಮಧುಕರ ಅಮೀನ್, ಜೀರ್ಣೋದ್ಧಾರ ಬೊಕ ಬ್ರಹ್ಮಕಲಶ ಸಮಿತಿದ ಗುರುಕಾರ್ಯರು ಕೊಂಜಲಗುತ್ತು ಪ್ರಭಾಕರ ಶೆಟ್ಟಿ, ಕಾರ್ಯ ಗುರುಕಾರ್ಯರ ಪ್ರದ್ಯುಮ್ನ ರಾವ್ ಕಯ್ಯೂರ್ಗುತ್ತು, 2 ಸಮಿತಿಲಿನ ಪ್ರಧಾನ ಕಾರ್ಯಂತರ ಬೊಕ ಕೋಶಾಧಿಕಾರಿ ಕುಡ್ಲ ಒತ್ತು ವಿಭಾಗದ ಸಹಾಯಕ ಕಮಿಷನರ್ ಆದ ಪುನಃ ಹರ್ಷವರ್ಧನ್ ಎಸ್.ಜೆ. ಬೊಕ ಸಮಿತಿಲಿನ ಮಾತಾ ಪದಾಧಿಕಾರುಲು ಸದಸ್ಯರು ಈ ಪೊರ್ತುಡಿತ್ತರ. ಬಂಗಾರದ ಪಲ್ಲಂಕಿದ ಮೆರವಣಿಗೆ ಶಿಬರೂರು ಕೊಡಮಣಿತಾಯ ದೈವಸ್ಥಾನಗೂ ಪೋದು ಪಲ್ಲಂಕಿ ಸಮರ್ಪಣೆ ಅಂಡ್. ದೇವಸ್ಥಾನ, ಈ ದಾರಿಯಲ್ಲಿ ಬಂದರೆ ದೇವಸ್ಥಾನದ ಹತ್ರನೇ ಬರಲಿಕ್ಕೆ ಆಗ್ತದೆ. ಇದು ನಮ್ಮನ್ನು ದಾರಿ ತಪ್ಪಿ ಹೋಗುವವರಿಗೆ ಇದೊಂದು ದಾರಿ ದೀವಿಗೆ. ಇದು ದಾರಿ ತಪ್ಪಿ ಹೋಗಬೇಡಿ, ಈ ದಾರಿಯಲ್ಲೇ ಬರೀ ಇಲ್ಲೇ ಬನ್ನಿ ಅಂತ ಈ ದೊಡ್ಡ ದ್ವಾರದ ಉದ್ಘಾಟನೆ ಇವತ್ತು ಕಟೀಲು ದೇವರ ಉತ್ಸವದ ಈ ಪರ್ವಕಾಲದಲ್ಲಿ ನಡೆದಿದೆ. ಇದನ್ನು ಕಟ್ಟಿಸಿಕೊಟ್ಟ ದೊಡ್ಡ ಕನ್ಸ್ಟ್ರಕ್ಷನ್ ಸುಧಾಕರ ಶೆಟ್ಟಿ ಅವರನ್ನು ಹೃದಯ ತುಂಬಿ ನಾವು ಎಲ್ಲ ಗ್ರಾಮಸ್ಥರ ಪರವಾಗಿ ವಿಶೇಷವಾಗಿ ಅಭಿನಂದಿಸ್ತಾ ಇದ್ದೇವೆ. ಎಲ್ಲ ಇದು ಆ ಪಲ್ಲಕ್ಕಿ ತಯಾರಾದದ್ದು ಒಂದು ದೊಡ್ಡ ದೇವರ ಪವಾಡ ಅಂತ ಆದರೆ, ಈ ದ್ವಾರವನ್ನು ನಿರ್ಮಾಣ ಮಾಡಿದ್ದು ಒಂದು 22 ದಿವಸದಲ್ಲಿ ಅಂತಂದರೆ ಮತ್ತೊಂದು ಪವಾಡ. ಇದು ಇಂತಹ ಪವಾಡವನ್ನು ಸೃಷ್ಟಿ ಮಾಡಿದ ಆ ದೇವರ ಬ್ರಹ್ಮಕಲಶ ಸ್ವಾಮೀಶೋತ್ಸವದ ವೈಭವದಲ್ಲಿ ನಡೆಯಲಿ, ಅದಕ್ಕೊಂದು ಪ್ರಾರಂಭೋತ್ಸವ ಅಂತ ಚಿಂತನೆ ಮಾಡೋಣ. ಇದರಲ್ಲಿ ಸಹಕರಿಸಿದ ಎಲ್ಲ ಭಗವದ್ ಭಕ್ತರಿಗೆ
ದೇವರ ಅನುಗ್ರಹ ಇರಲಿ ಅಂತ ವಿಶೇಷವಾಗಿ ಪ್ರಾರ್ಥಿಸ್ತೀನಿ. ಪುತ್ತೂರು ಜಾತ್ರದ ಕೇರಿಗೆ ದೇವಿರು ಜಲಕ್ಕೊಗು 13 ಕಿಲೋಮೀಟರ್ ದೂರದ ಬೀರಮಂಗಿಲೊಗು ಪೋಪುನ ಸಾದೆಡ್ ಮುಖ್ವೇ ಪಳ್ಳಿದ ಲೆಕ್ಕೊಡು ಬಾಜಿಲ್ಗು ಬಚಂಗೈ ಕುರ್ಪನ ವ್ಯವಸ್ಥೆ ಮಂತದ ಧರ್ಮದೊಲೈ ಭೇದ ಇಜ್ಜಿ ಪನ್ಪುನ ಮಹಾ ಸಂದೇಶನು ಸಾರ್ದೆರ. ಒಂಜತ್ತಿ ಒಂಜಿ ಸೇಡು ಧರ್ಮದೊಲೈ ಪಗೆಲಡೈ ಪೆಟ್ಟುಪಾಡಿನ ಇಂಚಿನ ಮಹತ ಸುದ್ದಿ ಒಂದಿತ್ತಿನ ದಕ್ಷಿಣ ಕನ್ನಡ ಜಿಲ್ಲೆಡಿತ್ತೆ ಧರ್ಮದೊಲೈ ಎಡ್ಡೆಪು ಕಾತೊನ್ನ ಸಂಗತಿ ಅವಲವಲು ನಡತೊಂದುಂಡು. ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಜಾತ್ರದ ಜಲಕೊಡು ಮುಸಲ್ಮಾನ ಬಂಧುಲು ಧರ್ಮ ಎಡ್ಡೆಪು ಕಾತೊನ್ನ ಎಡ್ಡೆ ಕಾರ್ಯ ಮಂದದೇರ. ದೇವೆರು ಜಲಕೊಗು 13 ಕಿಲೋಮೀಟರ್ ದೂರದ ಬೀರಮಂಗಿಲೊಗು ಗುರುವಾರ ಬಯ್ಯಾಗ ಸವಾರಿ ಪೋದು ಇಡೀ ರಾತ್ರಿ ಆರಾಟ ನಡೆದದು ಶುಕ್ರವಾರ ಕಂಡ 10 ಗಂಟೆಗೆ ಪುತ್ತೂರು ದೇವಸ್ಥಾನಗೂ ಬೈದೇರ. ದೇವೇರು ಪೋನಾಗ ಸಾರಗಟ್ಲೆ ಜನ ಭಕ್ತರು ದೇವೇರ್ನ ಒಟ್ಟಿಗೆ 13 ಕಿಲೋಮೀಟರ್ ದೂರ ಪೋತೇರ. ಇಂಚ ನಡೆದೊಂದು ಪೋನಾಗ ಭಕ್ತರಿಗೆ ಈಸರ್ತಿ ಮುಕ್ವೆ ಪಳ್ಳಿದ ನಿಲೆಟ್ ಬಚ್ಚಂಗಾಯಿ ತುಂಡು ಮಲ್ತದ ಇದು ಮಾತರಿಗ್ಲ ತಿನ್ನಿಯರೆ ಕುಡ್ದು ಬಾಚಿಲ್ ತಗ್ಗುನಂಚ ಮಲ್ತದ ಬಚ್ಚೇಲರೆ ಪಾಯರೆ ಎಡ್ಡೆ ಒಂಜಿ ವ್ಯವಸ್ಥೆಯನ್ನು ಮುಸಲ್ಮಾನ್ ಸಮಾಜ ಮಲ್ತದಿತ್ತಂಡ. ಬಚ್ಚಂಗಾಯಿ ಕುರ್ಪನ ವ್ಯವಸ್ಥೆ ಮಲ್ತದ ನಮ್ಮ ಮಾತ ಒಂಜಿ ನಮ್ಮಡ ಭೇದ ಭಾವ ಇಜ್ಜಿ ಪನ್ಪನ ಸಂದೇಶ ಸಾರ್ದೇರ. ಪುತ್ತೂರು ಮಾತ್ರ ಅತ್ತು ಬೇತೆ ಕಡೆ ಇಂಚಿನ ಎಡ್ಡೆ ಮನಸ್ಸು ಇತ್ತೆ ತೋಜೊಂದುಂಡು. ಒಂಜಿ 25-30 ವರ್ಷದಂಜಿ ಹೊರ ಸಿಂಹ ಪಿರತಿರ್ಗದು ತೂಪುನಂಚ ದುಂಬುದೇನ ಜವನೆರು ಹಿರಿಯರ ನೆಂಪು ಮಲ್ತನೋಡು. ಹಿಂದೂ ಮುಸ್ಲಿಂ ಧರ್ಮ ಎಡ್ಡೆಡಿತ್ತಂಡು ಪಾಕ ಮುಸ್ಲಿಂ ದೈವಲೇನ ತುಳು ಜನ ಆರಾಧನೆ ಮಲ್ತೊಂದುಂಡು. ನನಾಟಲ ನಾಡಿಗೆ ಎಡ್ಡೆ ಕಾಲ ಬರಡಂದ ಜನ ಬಯಕೊಂದುಂಡು. ಮೇಕಪ್ ಕಲೆ ಬಗೆಟ್ ಶಿಕ್ಷಣ ಕೊರ್ಪನ ಬೊಕ್ಕ ಗಿರಾಕಿಲೆಗ್ ಮೇಕಪ್ ಸೇವೆನ ಒದಗಾವನ ಹೊಸ ಸಂಸ್ಥೆ ಮನೂಸ್ ಮೇಕಪ್ ಅಕಾಡೆಮಿ ಆ್ಯಂಡ್ ಬ್ಯೂಟಿ ಸ್ಟುಡಿಯೋ ಕುಡ್ಲದ ಪಾಂಡೇಶ್ವರಡು ಉದಿಪನಾತಂಡ. ಪೂನಂ ಗಲ್ಲೇರಿಯಾ ಕಟೋನೋಡು ಸಂಸ್ಥೆನ ಉದ್ಯಮಿ ಯಶೋಧರ್ ಬೊಕ್ಕ ಡಾಕ್ಟರ್ ನವೀನ್ ಸುವರ್ಣ ಉದಿಪನ ಮಲ್ತೆರ. ಪೊರ್ಲುಗು ಮಾತೆರ್ಲ ಬೈಕ್ವೇರು ಸೌಂದರ್ಯನು ಪ್ರೀತಿ ಮಲ್ಪನಗಳು ತಂಕ್ಲನ ಶರೀರದ ಪೊರ್ಲುನು ಏಪಲ ಅಂಚನೆ ಕಾತುನಿಯರೆ ಬೈಕ್ವೇರು ಅಂಚನೆ ನಡ್ತೊನ್ವೇರು. ಏತೋ ಜನ ಮೇಕಪ್ ಪಾರ್ಲರ್ಗೆ ಪೋಪಿರು. ಇಂಚಿನ ಮೇಕಪ್ ಕಲೆ ಬಗೆಟ್ ಕಲ್ಪಾವನ ಬೊಕ್ಕ ಗಿರಾಕಿಲೆಗೆ ಮೇಕಪ್ ಸೇವೆನ ಒದಗಾವನ ಹೊಸ ಸಂಸ್ಥೆ ಮನೂಸ್ ಮೇಕಪ್ ಅಕಾಡೆಮಿ ಆ್ಯಂಡ್ ಬ್ಯೂಟಿ ಸ್ಟುಡಿಯೋ ಕುಡ್ಲದ ಪಾಂಡೇಶ್ವರಡು ಸುರುವಾಂಡ್. ಮೇಕಪ್ ಕಲಾವಿದರು ಮನು ಮುರಳೀಧರ್ ಪಾಂಡೇಶ್ವರದ ಫಿಜಾ ಮಾಲ್ ಎದುರ್ದ ಪೂನಂ ಗಲ್ಲೇರಿಯಾ ಕಟೋನೋಡು ಸುರುಮಲ್ತಿನ ಮನೂಸ್ ಮೇಕಪ್ ಅಕಾಡೆಮಿ ಆ್ಯಂಡ್ ಬ್ಯೂಟಿ ಸ್ಟುಡಿಯೋನು ಶುಕ್ರವಾರ ಕೆನರಾ ಟೆಂಪೋ ಯಜಮಾನರು ಯಶೋಧರ ಬೊಕ್ಕ ದಂತ ವೈದ್ಯರ ಡಾಕ್ಟರ್ ನವೀನ್ ಸುವರ್ಣ ಉದಿಪನ ಮಲ್ತದ ಎಡ್ಡೆಪ್ಪು ಬೈಕ್ಯರ. ಮನು ಮುರಳೀಧರನ ಕುಟುಂಬದ ಸದಸ್ಯರು ಬಂಧುಲು ಎಡ್ಡೆಪ್ಪು ಬೈಕ್ನಕ್ಲು ಕಾರ್ಯಕ್ರಮಟ್ಟು ಪಾಲ್ದಿತ್ತೊಂಡೆರ. ಈ ಹೊಸ ಸಂಸ್ಥೆಡು ಮೇಕಪ್ ಕಲೆ ಬಗೆಟ್ ಕಲ್ಪರೆ ಉಮೇದು ಉಪ್ಪುನಕ್ಲೆಗಾದ ಕ್ಲಾಸ್ ನಡಪಾವೊಂದುಂಡು. ಒಟ್ಟುಗು ಗಿರಾಕಿಲೆಗೆ ಮೇಕಪ್ ಸೇವೆನ ಒದಗಾವೊಂದುಂಡು. ಉಗ್ಗೊರ್ಲೆನ ಪುರ್ಲೆ ಹೆಚ್ಚು ಮಲ್ಪನ ನೈಲ್ ಆರ್ಟ್ ಸೇವೆಲ ತಿಕ್ಕೊಂಡು ಐನಾಜಿ ಬಗೆತ ಬ್ರೈಡಲ್ ಮೇಕಪ್ ಪ್ಯಾಕೇಜ್ ಉಂಡು. ವೆಡ್ಡಿಂಗ್ ಮೇಕಪ್, ಮೊಕ್ಟೈಲ್ ಪಾರ್ಟಿ ಮೇಕಪ್ ಸೇರಿನಂಚ ಮಾತಾ ಬಗೆತ ಮೇಕಪ್ ಸೇವೆಲು ಮುಲ್ಪ ತಿಕ್ಕೊಂಡೊಂದು ಯಜಮಾನಿರು ಮನು ಮುರಳೀಧರ್ ಮಾಹಿತಿ ಕೊರಿಯರ. ಮನು ಮುರಳೀಧರ್ ಮೇಕಪ್ ಅಕಾಡೆಮಿ ಬಕ ಬ್ಯೂಟಿ ಸ್ಟುಡಿಯೋ ಪನ್ಪುನ ಒಂಜಿ ವೆಂಚರ್ ಯಾನ್ ಪಾಂಡೇಶ್ವರ ಫಾರಮ್ ಮಾಲ್ದ ಅಪೋಸಿಟ್ ಸ್ಟಾರ್ಟ್ ಮಾಡ್ತದೆ. ಸೊ ಇನಿ ಆಯ್ತು ಇನಾಗ್ರೇಷನ್ ದಿವೊಂದ ನಮ್ಮ ಮುಲ್ಪ ಎಂಕಲ್ ದಾದ ಸರ್ವೀಸ್ ಕೊರೊಂದುಲ್ಲ ಪಂಡ ಮೇಕಪ್ ಆರ್ಟಿಸ್ಟ್ ಆಯ್ನಿಡ್ದ ಹತ್ರ ಮುಲ್ಪ ಯಾನ್ ಮೇಯ್ನ್ ಆದ ಎನ್ನ ಥೀಮ್ ಮೇಕಪ್ ಅಕಾಡೆಮಿ ಪಂಡ ಮೇಕಪ್ದ ಬಗ್ಗೆ ಕಲ್ಪಾವನಂಚಿಂತ ಕ್ಲಾಸಸ್ ಯಾನ್ ಕಂಡಕ್ಟ್ ಮಂತೊಂದುಲ್ಲೆ. ಅಂಚನೆ ನಮ್ಮ ಪಾರ್ಲರ್ ಸರ್ವೀಸ್ಲ ಮೂಲ ಕೊರೊಂದುಲ್ಲ
ಅಂಚನೆ ಸ್ಪೆಷಲಿ ನೈಲ್ ಆರ್ಟ್ ಸರ್ವಿಸ್ಲ ನಮ್ಮ ಮುಲ್ದಿ ಒಂದಿಲ್ಲ ಬಕ್ಕ ಸ್ಪೆಷಾಲಿಟಿ ಇದಾದ ಪಂಡ ಬ್ರೈಡಲ್ ಮೇಕಪ್ಸ್ ನಮ್ಮ 5 to 6 ಟೈಪ್ಸ್ ಆಫ್ ಬ್ರೈಡಲ್ ಮೇಕಪ್ಸ್ ಪ್ಯಾಕೇಜಸ್ ಉಪ್ಪುಂಡು. ಸೊ ಅವೇನು ಪೂರ ನಮ್ಮ ಪ್ರೊವೈಡ್ ಮಂತೊಂದುಲ್ಲ. ಮಾತ ಟೈಪ್ಸ್ ಆಫ್ ಮೇಕಪ್ ಲೈಕ್ ವೆಡ್ಡಿಂಗ್ ಮೇಕಪ್ ಆವಡು, ಪಾರ್ಟಿ ಮೇಕಪ್ ಆವಡು, ಎಂಚಿನ ಲೈಕ್ ಕಾಕ್ಟೇಲ್ ಪಾರ್ಟೀಸ್ ಆವಡು, ಅಂಚಿಂತ ಪಾರ್ಟೀಸ್ದ ಈವೆಂಟ್ಸ್ಲ ಮೇಕಪ್ಲ ನಮ್ಮ ಮಂತೊಂದುಲ್ಲ. ಸೊ ಮಾತೆಲ್ಲ ಬರೋಡು ವಿಸಿಟ್ ಮನ್ಪ್ಲೆ ಎನ್ನ ಶಾಪ್ಗೆ. ದಕ್ಷಿಣ ಕನ್ನಡ ಲೋಕಸಭಾ ಕ್ಷೇತ್ರದ ಭಾರತೀಯ ಜನತಾ ಪಕ್ಷದ ಅಭ್ಯರ್ಥಿ ಬ್ರಿಜೇಶ್ ಚೌಟ ಶುಕ್ರಾರ ಬಿಜೆಪಿ ಪಿರ ಒರಿದಿನ ಮೋರ್ಚಾದ ನಿಲೆಟ್ ಕುಡ್ಲಾ ನಗರ ತೆನ್ಕಾಯಿ ಕ್ಷೇತ್ರಡು ಓಟದ ಪ್ರಚಾರ ನಡಪಾಯಿರು. ಬಿಜೆಪಿ ಪಿರ ಒರಿದಿನ ವರ್ಗಲೆನ ಮೋರ್ಚಾದ ನಿಲೆಟ್ಟ ಅಭ್ಯರ್ಥಿ ಬ್ರಿಜೇಶ್ ಚೌಟ ಶುಕ್ರಾರ ಕುಡ್ಲ ನಗರ ವಿಧಾನಸಭಾ ಕ್ಷೇತ್ರದ ಬೇತೆ ಬೇತೆ ಕಡೆಟ್ ಓಟದ ಪ್ರಚಾರ ನಡಪಾಯಿರ. ಶಾಸಕರ ವೇದವ್ಯಾಸ ಕಾಮತ್ ಒಟ್ಟುಗಿತ್ತೆರ. ಬಿಜೆಪಿ ಕಾರ್ಪೊರೇಟರ್ ದಿವಾಕರ ಪಾಂಡೇಶ್ವರ ದುಂಬಾಳ್ತೆಡ್ ತರಿಕ ಪೇಟ ಕಟ್ಟೊಂದು ಬಿಜೆಪಿ ಕಾರ್ಯಕರ್ತೆರ ಸ್ಟೇಟ್ ಬ್ಯಾಂಕ್ ಕೈತಲ್ದ ಮೀಂದ ಮಾರ್ಕೆಟ್, ಸರ್ವಿಸ್ ಬಸ್ ಸ್ಟ್ಯಾಂಡ್, ರಿಕ್ಷಾ ಉಂತನಲ್ಪ ಅಂಗಡಿ, RTO ಆಫೀಸ್, ಜಿಲ್ಲಾಧಿಕಾರಿ ಆಫೀಸ್ ಪರಿಸರ ಇಂಚ ಮಾತಾ ಕಡೆಗೆ ಹೋದು ಓಟು ಕೊಡ್ತು ಗೆಂದಾವುಡೊಂದು ಪಂಡಿರ. ಬಿಜೆಪಿಗೆ ನರೇಂದ್ರ ಮೋದಿಗೆ ಜೈ ಪಂಡು ಘೋಷಣೆ ಪಾಡಿಯರ. ಐತ ಒಟ್ಟುಗು ಜೈ ಶ್ರೀರಾಮ್ಲ ಕೇಂದು ಬತ್ತಂಡ. ಬಿಜೆಪಿ ಜಿಲ್ಲಾ ಗುರುಕಾರ್ಯರ ಸತೀಶ್ ಕುಂಪಳ, ನಾಯಕರ ಪ್ರೇಮಾನಂದ ಶೆಟ್ಟಿ, ರಮೇಶ್ ಕಂಡೆಟ್ಟು, ನಿತಿನ್ ಕುಮಾರ್ ಒಟ್ಟುಗಿತ್ತೆರ. बोलो भारत माता के, बोलो भारत माता के. ನರೇಂದ್ರ ಮೋದಿಯವರು ಬೇಕು ಅಂತ ಹೇಳುವಂಥ ಭಾವನೆ ವ್ಯಕ್ತ ಆಗಿರ್ತಾ ಇರುವಂಥದ್ದನ್ನು ನಾವೆಲ್ಲರೂ ಕಾಣ್ತಾ ಇದ್ದೇವೆ. ಹಾಗಾಗಿ ಇದು ಬಹಳ ಯಶಸ್ವಿಯಾದಂಥ ಕಾರ್ಯಕ್ರಮವನ್ನು ಹಿಂದುಳಿದ ವರ್ಗದ ಮೋರ್ಚಾ ದಿವಾಕರ್ ಪಾಂಡೇಶ್ವರ್ ಮತ್ತು ನಮ್ಮ ಮಂಡಲದ ಅಧ್ಯಕ್ಷರಾಗಿರುವಂಥ ರಮೇಶ್ ಕಂಡೆಟ್ಟು ಅವರ ನೇತೃತ್ವದಲ್ಲಿ ಆಗ್ತಾ ಇದೆ ಅಂತ ಹೇಳಿದ್ರೆ ನಾನು ಅವರಿಗೆ ಅಭಿನಂದನೆಗಳನ್ನು ಕೊಡ್ತೇನೆ. ಅದರಲ್ಲಿ ಕೂಡ ಕೇಸರಿಮಯ ಪೇಟವನ್ನು ಹಾಕಿ ಚೌಕಿದಾರ್ ನರೇಂದ್ರ ಮೋದಿಯವರ ಕಲ್ಪನೆಗಳು, ಕೆಲಸ ಕಾರ್ಯಗಳು, ಈ ಅಂಗಡಿ ಮುಗ್ಗಟ್ಟುಗಳು, ಬಸ್ಸಿನಲ್ಲಿ ಪ್ರಯಾಣ ಮಾಡ್ತಿರುವಂಥ ಪ್ರಯಾಣಿಕರಿಗೆ ಹೇಳ್ತಾ ಮತಯಾಚನೆ ಮಾಡ್ತಾ, ಬಸ್ಗಳಲ್ಲಿ ಇಲ್ಲಿಂದ ಜ್ಯೋತಿ ತನಕ ಸಂಚರಿಸ್ತಾ ಮತಯಾಚನೆ ಮಾಡ್ತಾ, ಅಲ್ಲಿ ಜ್ಯೋತಿಯಿಂದ ಹಿಡಿದು ಇನ್ನೊಂದು ಬಸ್ ಹತ್ತಿ ಅಲ್ಲಿಂದ ಪುನರಪಿ ಮತಯಾಚನೆ ಮಾಡುವಂಥ ಕಾರ್ಯವನ್ನು ಇವತ್ತು ಮಾಡ್ತಾ ಇದ್ದೇವೆ. ಕುಡ್ಲದ ಉರುವ ಚಿಲಿಂಬಿ ಶ್ರೀ ಶಿರಡಿ ಸಾಯಿಬಾಬಾ ಮಂದಿರಡು 2 ದಿನ ನಡೆದಿನ ಶ್ರೀರಾಮನವಮಿ ಉಚ್ಚಯ ಗುರುವಾರ ರಾತ್ರಿ ಶ್ರೀ ಸಾಯಿಬಾಬರ್ನ ನಗರ ಪ್ರದಕ್ಷಿಣದ ಒಟ್ಟುಗು ಅಕ್ಕೇರಿಯಾಂಡ್. ಕುಡ್ಲದ ಉರುವ ಚಿಲಿಂಬಿ ಶ್ರೀ ಶಿರಡಿ ಸಾಯಿಬಾಬಾ ಮಂದಿರಡು 59ನೇ ವರ್ಷದ ಶ್ರೀರಾಮನವಮಿ ಉಚ್ಚೆಯನ್ನು 2 ದಿನ ನಡಪಾದ 2ನೇ ದಿನ ಗುರುವಾರ ಪಲ್ಲಂಕಿ ಉಚ್ಚೆಯ ಬುಕ್ಕ ಸಾಯಿಬಾಬೆರ್ನ ನಗರ ಪ್ರದಕ್ಷಿಣೆ ಅಟ್ಟಣೆ ಆದಿತ್ತಂಡ. ಬಯ್ಯಗ ನಾದ ಸಂಕೀರ್ತನ ಕುಡ್ಲ ಶ್ರೀರಾಮ ಭಜನಾ ಮಂಡಳಿ ಮಿತ್ರಪಟ್ನ ಮುಕ್ಕ ಮೊಕ್ಲಿಡ್ದ ಭಜನಾ ಸಂಕೀರ್ತನೆ ಶ್ರೀ ದುರ್ಗಾದೇವಿ ಭಜನಾ ಮಂದಿರದ ಜೋಕ್ಲಿಡ್ದ ನಲಿಕೆ ಭಜನೆ ನಡೆತಂಡ. ಧೂಪದಾರತಿ ಪತ್ತಿ ನಡೆದ ಬುಕ್ಕ ರಾತ್ರಿ ಪಲ್ಲಂಕಿ ಉಚ್ಚೆಯ ನಡಪಾಯಿರು. ಚೆಂಡೆ, ಬ್ಯಾಂಡ್, ಕೊಂಬು ವಾದ್ಯಲಿನ ಸುರದುನಿಪದ ಒಟ್ಟುಗು ಶ್ರೀ ಸಾಯಿಬಾಬಾ ಬೇರ್ನ ನಗರ ಪ್ರದಕ್ಷಿಣೆ ಮೆರವಣಿಗೆ ನಡಪಾದು ಪಿರ ಸಾಯಿಬಾಬಾ ಮಂದಿರಗ್ ಬತ್ತದು ಮಹಾಪೂಜೆ ಮಲ್ತಿರು. ಶೇಷಾರತಿ ಪತ್ತದು ಭಕ್ತರಿಗೆ ಪ್ರಸಾದ ಕೊರಿಯರು. ಗುರುವಾರ ಸಾಯಿಬಾಬೆರೆಗೆ ವಿಶೇಷ ದಿನ ಆದಿತ್ಯ ನೀಡಿದವ್ರ ಕುಡ್ಲಾ ಸುತ್ತಮುತ್ತದ ಪಾಕ ಜನ ಶ್ರೀರಾಮನವಮಿ ಉಚ್ಚಯದ ಮಂಗಳಾಚರಣೆಡು ಪಾಲ್ದಿತ್ತುಂಡಿರು. ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕಿಯರು ಈ ಪುರ್ತುಡು ಪಾಲ್ದಿತ್ತೊಂದು ಶ್ರೀ ಶಿರಡಿ ಸಾಯಿಬಾಬೆರ ಇಂಬು ನಟ್ಟುಂಡಿರು. ಶ್ರೀ ಶಿರಡಿ ಸಾಯಿಬಾಬಾ ಮಂದಿರ ಸೇವಾ ಟ್ರಸ್ಟ್ದ ಆಡಳಿತ ಮುಕ್ತೇಸರಿರು ವಿಶ್ವಾಸ್ ಕುಮಾರ್ ದಾಸ್, ಟ್ರಸ್ಟಿ ಲಾವಣ್ಯ ವಿಶ್ವಾಸ್ ದಾಸ್ ಬೊಕ್ಕ ಸದಸ್ಯರು ಈ ಪುರ್ತುಡಿತ್ತರು. ಸದ್ಗುರು
ಕಡಪದ ಪದವಿ ಪೂರ್ವ ಕಾಲೇಜ್ ஒரு ஆசிட் தேத்தது பெட்டாதித்தின மூவிரு கல்புன பொன்னுலேடு ஒருத்தி ನನ್ನಲ ಆಸ್ಪತ್ರೆಡೆ ಏತದು ಆಂಬ್ಯುಲೆನ್ಸ್ போது ಸಿಇಟಿ ಪರೀಕ್ಷೆ ಬರೆಯಿನ ಸಂಗತಿ ನಡೆದುಂಡು ಕುಡ್ಲದ ಆಸ್ಪತ್ರೆಡ್ ಐಸೋಲೇಷನ್ ಇತ್ತೊಂದು ಸಿಇಟಿ ಪರೀಕ್ಷೆಗೆ ಅಭ್ಯಾಸ ಮಲ್ತೊಂದಿತ್ತಲು ಕಡಪದ ಪದವಿ ಪೂರ್ವ ಕಾಲೇಜ್ ಮಾರ್ಚ್ 4 ಪರೀಕ್ಷೆಗೆ ತಯಾರಾಗೊಂದಿತ್ತಿನ ಪಣ್ಣಗ ಅಬಿನ್ ಪನ್ಪನಯೆ ಆಸಿಡ್ ತೇತದಿತ್ತೆ ಇಂದೆಡ್ದವರ ಒಟ್ಟು ಕಲ್ತೊಂದಿತ್ತಿನ 20 ಸೇರ್ದು 3 ಪೆಟ್ಟಾದಿತ್ತಂಡು ಜೋಡ್ದ ಪೆಟ್ಟಾಯಿನಾಲು ಕುಡ್ಲದ ಆಸ್ಪತ್ರೆ ಸೇರ್ದು ನನ್ನಲ ಉಸಾರಾದಿಜ್ಜಾಂಡ್ ಅಪ್ಪನ ಒಟ್ಟುಗ ಆಸ್ಪತ್ರೆದ ಐಸೋಲೇಷನ್ ವಾರ್ಡಡಿತ್ತೊಂದೆ ಸಿಇಟಿಗೆ ತಯಾರ ನಡಪಾವಂದಿತ್ತಲು ಸಿಇಟಿಗಾದ ಈ 3 ಪಣ್ಣುಲಿಗ್ಲ ಪುತ್ತೂರುಡು ಪರೀಕ್ಷಾ ಕೇಂದ್ರ ನಿಘಂಟಾದಿತ್ತಂಡು ಮರ್ದದ ಪೊರ್ತುಡು ದೂರ ಪ್ರಯಾಣ ಮಲ್ಪರೆ ಬಲ್ಲಿಂದ ಡಾಕ್ಟರ್ ಸಲಹೆ ಕೊರನಿಡ್ದವರ ಜಿಲ್ಲಾ ಪದವಿ ಪೂರ್ವ ಇಲಾಖೆದ ಒತ್ತು ನಿರ್ದೇಶಕರು ಕರ್ನಾಟಕ ಪರೀಕ್ಷಾ ಪ್ರಾಧಿಕಾರ ಕಾರ್ಯತ್ವವನ್ನ ನಿರ್ದೇಶಕಿ ಎಸ್ ರಮ್ಯಾ ಮೆರನ ಗುಮನವ್ ಕಂದೆರ ಅಂಚಾದ ಕುಡ್ಲಡು 1 ಕಿಲೋಮೀಟರ್ ದೂರದ ನಂತೂರು ಪದವಿ ಪೂರ್ವ ಕಾಲೇಜ್ ಸಿಇಟಿ ಪರೀಕ್ಷೆ ಬರೆಯರೆ ಒಪ್ಪಿಗೆ ಕೊಡದಿತ್ತೆರ ಅಂಚಾದ ಗುರುವಾರ ಅಪ್ಪನ ಒಟ್ಟಿಗೆ ಆಂಬ್ಯುಲೆನ್ಸ್ ಕಾಲೇಜಿಗೆ ಹೋದು ವ್ಯವಸ್ಥೆ ಮಲ್ತದಿನ ಬೇತನೆ ಕೊಂಡಿಡು ಜೀವಶಾಸ್ತ್ರ ಪರೀಕ್ಷೆ ಬರೆದಿತ್ತದು 12-15 ಆಸ್ಪತ್ರೆಗೆ ಬತ್ತು ಬಿರಪುದು 2-30 ಲೆಕ್ಕ ಪರೀಕ್ಷೆ ಬರೀತಲು ಶುಕ್ರವಾರ ಭೌತಶಾಸ್ತ್ರ ಬೊಕ ರಸಾಯನಶಾಸ್ತ್ರ ಪರೀಕ್ಷೆ ಬರೀತಲು ಇಂದತ ಒಟ್ಟುಗ ಅಲು ಬೊಕ ಬಾಕಿ ಪಣ್ಣಲು ಏಪ್ರಿಲ್ 29 ಶುರುವಪ್ಪನ PUC ಪಿರ ಪರೀಕ್ಷೆಗಳ ಅರ್ಜಿ ಪಾಡ್ದೆರ ಡಾಕ್ಟರ್ನ ಸಲಹೆದಂಚ ಕೂಡ ನಡಪನ ಪರೀಕ್ಷೆಗೆ ಹಾಜರಾಯರ ಅನುಕೂಲ ಆಪ್ನಂಚ ಇಲಾಖೆ ಮತ ಕ್ರಮದ ತೊಂದೊಂದು ಪದವಿ ಪೂರ್ವ ಇಲಾಖೆದ ಒತ್ತು ನಿರ್ದೇಶಕರು ಮಾಹಿತಿ ಕೊಡ್ತಾರೆ. ಧಾರ್ಮಿಕ ಕಲೆ ಸಂಗೀತ ಸಾಹಿತ್ಯ ಕ್ಷೇತ್ರದ ಸಾಧಕರಿಗೆ ಶರವು ರಾಮಕೃಷ್ಣ ಶಾಸ್ತ್ರಿ ಪ್ರಶಸ್ತಿ ಕೊರೊಂದುಲ್ಲಾಂದು ಶರವು ರಾಘವೇಂದ್ರ ಶಾಸ್ತ್ರಿ ಪಂತೆರ ಶರವು ಕ್ಷೇತ್ರಡು ಅತ್ತೂರು ಜಯರಾಮ ಉಡುಪಿರೆಗೆ ಶರವು ರಾಮಕೃಷ್ಣ ಶಾಸ್ತ್ರಿ ನಿಂಪುದ ಪ್ರಶಸ್ತಿ ಕೊಡ್ದು 6 ಪಾತಿರಿಯರು ಕುಡ್ಲದ ಶರವು ಶ್ರೀ ಶರಭೇಶ್ವರ ಮಹಾಗಣಪತಿ ದೇವಸ್ಥಾನ ನಡೆದಿನ ಕಾಲಾದಿ ಜಾತ್ರೆದ ಕೀರಿಗೆ ಕರೆದುಪೋಯಿನ ಶರವು ರಾಮಕೃಷ್ಣ ಶಾಸ್ತ್ರಿ ನೆಂಪುದ ಪ್ರಶಸ್ತಿನ ವೇದಮೂರ್ತಿ ಅತ್ತೂರು ಜಯರಾಮ ಉಡುಪೆರೆ ಕೊಡ್ದು ಮರ್ಯಾದೆ ಮಲ್ತೆರ ಜಯರಾಮ ಉಡುಪೆರೆ ಕುಡ್ಲದ ನೆಲ್ಲಿಕಾಯಿ ಮಾರ್ಗದ ರಾಘವೇಂದ್ರ ಮಠದ ಪ್ರಧಾನ ಪೂಜೆ ಮಲ್ಪನಾರಾದ ಕರಿನ 5 ವರ್ಷಲೆಡ್ದಿಂಚ ಪೂಜೆ ಮಲ್ತೊಂದಿತ್ತದ ಸಂಗೀತ ಕಲೆ ಸಾಹಿತ್ಯ ಕ್ಷೇತ್ರಡು ಗುರ್ತ ಮಲ್ತೊಂದೆರ ಕಾರ್ಯಕ್ರಮಟ್ಟು ಗುರುಕಾರ್ಮೆ ವಹಿಸ್ತಿತ್ತಿನ ಶರವು ಕ್ಷೇತ್ರದ ಆಡಳಿತ ಮುಕ್ತೇಸರಿರ ಶರವು ರಾಘವೇಂದ್ರ ಶಾಸ್ತ್ರಿ ಪಾತ್ರಿಡ್ದು ಈ ಪ್ರಶಸ್ತಿನ ಧಾರ್ಮಿಕವಾದ ಕಲೆ ಬರವು ಸಾಮಾಜಿಕ ಕ್ಷೇತ್ರಡು ಬಾರಿ ಎಡ್ಡೆ ಸೇವೆ ಮಲ್ಪನಕ್ಲಿಗೆ ಕೊರೊಂದುಂಡು ಬಂಗಾರದ ಪದಕ ಮರ್ಯಾದೆ ಪಣವಬಕ ಮರ್ಯಾದೆ ಓಲೆ ಪ್ರಶಸ್ತಿಡು ಉಂಡೊಂದು ಪಂಡ್ಯರ ಉದ್ಯಮಿ ಬಿ ರಘುನಾಥ ಸೋಮಯಾಜಿ ಮಲ್ಲವಿನ್ಯರಾದಿತ್ಯರ ಸುಧಾಕರ ರಾವ್ ಪೇಜಿ ಅವರ ಶರವು ರಾಮಕೃಷ್ಣ ಶಾಸ್ತ್ರಿಲನ ಬಗೆಟ್ ನೆಂಪು ಮತ್ತೊಂದು ಪ್ರಶಸ್ತಿ ಪಡೆಯಿನರಿಗೆ ಮೆಚ್ಚುಗೆ ತೆರಿಪಾಯರು. ಡಾಕ್ಟರ್ ಸುದೇಶ್ ಶಾಸ್ತ್ರಿ ಶರವು, ರಾಹುಲ್ ಶಾಸ್ತ್ರಿ ಶರವು, ಪ್ರದೀಪ ಕುಮಾರ ಕಲ್ಕೂರ, ಗಿರಿಪ್ರಕಾಶ್ ತಂತ್ರಿ ಪೊಳಲಿ ಕಾರ್ಯಕ್ರಮಟಿತ್ತರ. ಪ್ರಕಾಶ್ ಚಂದ್ರರಾವ್, ಅನಂತರಾಮರಾವ್ ಈ ಪೊರ್ತುಡಿತ್ತರ. ಸಭಾ ಕಾರ್ಯಕ್ರಮದ ಬಕ ಕದ್ರದ ಮಲ್ಲಿಕಾ ಕಲಾವೃಂದದ ಜೋಕ್ಲಿಡ್ದ ಸಂಗೀತ ಬಕ ನೃತ್ಯ ಕಾರ್ಯಕ್ರಮ ನಡೆತುಂಡ. ಕುಡ್ಲದ ಕೊಟ್ಟಾರ ಶ್ರೀಯಾನ್ ಮಹಾಲ್ದ ಶ್ರೀ ವಿದ್ಯಾ ಸರಸ್ವತಿ ಕ್ಷೇತ್ರಡು ಶ್ರೀರಾಮನವಮಿದ ಆಚರಣೆ ಮಲ್ತೆರ. ಅಯೋಧ್ಯೆ ಶ್ರೀರಾಮನ ಪ್ರತಿಷ್ಠಾಪನೆದ ಸುರುತ್ತ ರಾಮನವಮಿ ಐನೆಡ್ದವರ 180 ಸರ್ತಿ ಜೈ ಶ್ರೀರಾಮ್ ಘೋಷಣೆ ಪಾಡಿಯರು. ಕುಡ್ಲದ ಕೊಟ್ಟಾರ ಶ್ರೀಯಾನ್ ಮಹಾಲ್ದ ಶ್ರೀ ವಿದ್ಯಾ ಸರಸ್ವತಿ ಕ್ಷೇತ್ರಡು ಪರಿವಾರ ದೇವಿಯರು ಶ್ರೀರಾಮನ ಸಾನ್ನಿಧ್ಯೋಡು ಶ್ರೀರಾಮನವಮಿ ಆಚರಣೆ ನಡೆತಂಡ. ಕ್ಷೇತ್ರದ ಪ್ರಧಾನ ಪೂಜೆ ಮಲ್ಪನ ನವೀನ್ ಚಂದ್ರ ಶ್ರೀ ಅನ್ಬಕ ಒಟ್ಟುಗು ಪೂಜೆ ಮಲ್ಪನ ನಿಖಿತಿಯನ್ ಸುವರ್ಣ ಮಕ್ಳಿನ ಪೌರಾಹಿತ್ಯೋಡು ಧಾರ್ಮಿಕ ವಿಧಿ ವಿಧಾನಗಳು ಕರೆತದ ಕಾಂಡೆ ಪಂಚಾಮೃತ ಅಭಿಷೇಕ, ಶ್ರೀರಾಮ ಅಷ್ಟೋತ್ತರ ಶತನಾಮಾವಳಿ, ಮಧ್ಯಾಹ್ನ ಅಲಂಕಾರ ಪೂಜೆ ಬಯ್ಯಗ ಧರ್ಮ ರಕ್ಷಣಾ ಮೊಗವೀರ ವೇದಿಕೆದ ಪೊಂಜೋಲೆಡ್ದು ಶ್ರೀರಾಮ ಕೀರ್ತನೆ, ಶ್ರೀರಾಮ ಅಷ್ಟೋತ್ತರ ಶತನಾಮಾವಳಿ, ಪ್ರಸನ್ನ ಪೂಜೆ, ರಂಗ ಪೂಜೆ, ಮಹಾಮಂಗಳಾರತಿ ಪತ್ತದ ಈ ಸರ್ತಿ ಅಯೋಧ್ಯೆ ಶ್ರೀರಾಮದೇವರನ ಪ್ರತಿಷ್ಠಾಪನೆದ ಸುರುತ್ತ ರಾಮನವಮಿ ಐನೆಡ್ದವರ ಭಕ್ತಿರ್ ಸೇರಿದ ಮಾತೆರ್ಲ 180 ಸರ್ತಿ ಜೈ ಶ್ರೀರಾಮ್ ಘೋಷಣೆ ಪಾಡಿಯರ. ಮೊಗವೀರ ತಿಂಗೊಲ್ದ ಪತ್ರಿಕೆದ ಸಂಪಾದಕರ ಅಶೋಕಿಯ ಸುವರ್ಣ ಬೊಂಬಾಯಿ, ಸ್ಟೇಟ್ ಬ್ಯಾಂಕ್ ಆಫ್ ಇಂಡಿಯಾದ ನಿತ್ಯಾನಂದ ಮಲ್ಯ, ಯೂನಿಯನ್ ಬ್ಯಾಂಕ್ ಆಫ್ ಇಂಡಿಯಾದ ನಯನ ಎನ್ ಮಲ್ಯ, ಸನಾತನ ಧರ್ಮದ ನಾಯಕಿ ಆಶಾ ಜಗದೀಶ್, ಯೋಗ ಟೀಚರ್ ಭಾರತಿ ಶೆಟ್ಟಿ, ರಾಮರಾವ್, ಜಯರಾಮ ಚಿಲಿಂಬೆ, ಚೇತನ್ ಶೆಟ್ಟಿ ಕೊಟ್ಟಾರ, ಚರಣ್ ಸುವರ್ಣ, ಪೂರ್ಣಿಮಾ ಕುಮಾರ್, ಕ್ಷೇತ್ರದ ಅನುವಂಶಿಕ ಮುಕ್ತೇಸರರು, ತುಳಸಿ ಎನ್ ಶ್ರೀ ಅನ್ಬಕ ಸುತ್ತಮುತ್ತದ ಭಕ್ತರು ಪಾಲ್ಗೊಂಡರ. ಶ್ರೀರಾಮ್
ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡ ಸೊಲ್ಮೆಲು.